ಬೇಲೆಗೆ ಪೋಪಿನಕ್ಲೆಗ್ ಒಂದಿನ ರಜೆ ದಿಕ್ಕರೆ ಅವೇ ಮಲ್ಲ. ಬಟ್ ಹೌಸ್ ವೈಫ್ ನಕ್ಲೆಗ್ ಅಕ್ಲೆನ ಅವಸ್ಥೆ ಎಂಚ, ಅಕ್ಲೆನ ಸಿಚುವೇಶನ್ ದಾದ ಅಂದ್. ಮಂಚಿದೆ ಪಂಡ ಪನ್ಪೆ ಮಲ್ಲೆಜ್ಜಿಯಾ ಈ ಬೆಂದು ಪನಪ ಇಪ್ಪು ನಾವು ಪೂರಿ ಹೋಗಿ ಮತ್ತೆ ತೂನ ಬನ್ನೊಂದು ಇನ್ನ ಚಾನ್ಸ್ ಇರಿಲ್ಲ ಇಪ್ಪುನತೆ ಲಡುಕುಲು ದಾದ ಮನ್ ಪಿದೈ ಬೆಂತೆರತೆ. ಸರಿ, ಅಕುಲ್ ಮನ್ಪುನ ಬೇಲೆಲ್ಲ ಮಲ್ಲ, ಬಟ್ ಅಕುಲು ಧರ್ಮಗತ್ತತೆ ಬೆನ್ಪುನ ಕಾಸುಗತೆ. ಬಟ್ ಇಲ್ಲಡಿತ್ತಿನಕುಲು ಏರ್ಡಂಡ ಕೇನ್ವೇರ, ನಿಕ್ಕು ಬೇಲೆ ಮಂತ ಈ ಬಚ್ಚಿಯ ಬಚ್ಚುನ ನಿಕ್ಕು ಈ ಮಂತಿನ ಬೇಲೆ ಎಡ್ಡೆ ಆಗ್ತೇನೆ ಅಂಚಿನೊಂಜಿ ಉಂಡ. ಹಾಯ್ ಮಾತಾಡಿಗಳ, welcome back to the channel ನಿಮ್ಮ ಸ್ಕೂಲ ಬೊಕ ಹ್ಯಾಪಿ ಯುಗಾದಿ. ವಿಡಿಯೋ ಮಿನಿ ಇಷ್ಟ ಅಂದ್ರೆ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ಲ ಮನ್ಪೋಡೆ ಗೊತ್ತಾಯ್ತು. ಇನ್ನಿ ಯುಗಾದಿ ಅಂಚ ರಜೆ ಮತ ತಿಕ್ಕದುಂಡತೆ. ಅಂಚ ಯಾನ್ ಪಪ್ಪ ಮತ್ತ ಮಮ್ಮಿ ಸೇರಿದ್ದು ನಂಗೆ ಬೋರ್ಲ್ಲ ದೂರ ಎಂಕಲ್ಲ ಗೊತ್ತಿಜ್ಜಿ. I mean ಆ ಅಂಗಡಿ ಬಂದಿಲ್ಲ ರಪ್ಪ ಪೋಯ್ನಮ್ಮ. ಈ ಜನ ಕುಕ್ಕು ಕಣ್ಣು ಆಡೋದು ಅಲ್ಪ ಒಂದು ಅಲ್ಪ ಈ ಡೇಟು ಕುಕ್ಕು ಉಂಟು ಅವೆಂಟು ಒಂದು ಹೇಳು. ಇಲ್ಲೇ ಒಳ್ಳೆ ಪೂರ ಕುಕ್ಕುಲ ಮಿಕ್ಸ್ ಆದುಂಡು. ಶೇಕೆ ದಾಲ ಬುಡ್ಚೆ ಜ್ಯೂಸ್ ಬರ್ತಾನೆ ಗೊತ್ತಿಲ್ಲ, ಕರ್ಮು ಜ್ಯೂಸ್ ಎಲ್ಲ ಫಸ್ಟ್ ಕೊಡ್ತಾರೆ. ಅಲೆ ಜ್ಯೂಸ್ ಇಜ್ಜಿ. ಆಯ್ತಾ ಶೇಪ್. ಫೈನಲಿ ಅಲ್ಲಿಗೆ ಅಲ್ಲಿ ಜ್ಯೂಸ್ ತಿಕ್ಕೊಂಡು ಅಲ್ಲೇ ಸ್ಟ್ರಾ ಬೋರ್ಡ್ ಅಲ್ಲಿ ಅಲ್ಲಿ ಜ್ಯೂಸ್ ಪರ್ಪುನೆ ಸ್ಟ್ರಾ ಕೊಡ್ತಾರೆ ಅಲ್ಲೇ ಅಲ್ಲ ಬತ್ತಲೆ. ಹಾ, ಒಂಜೆ ಪರ್ರೆ ಅಪ್ಪುನೆ ಜಾಸ್ತಿ ಪಾರ್ಂಡ ಒಂದು. ಜ್ಯೂಸ್ ಮಾತ ಪರ್ದ ಆಂಡ್, ಜ್ಯೂಸ್ ಪರ್ದ ಆಂಡ್, ಅಂಚನೆ ಫ್ರೂಟ್ಸ್ ಮಾತ ಪದ ಬತ್ತ. ಇತರ ನನ್ನ ಪಿಂಕಿನ ಎತ್ತಿ ಪುಳಿ ಮುಂಚಿ ದಾದರ ಮಲ್ತೊಂದುಲ್ಲ, ತೂಕ ದಾದ ಮಲ್ತೊಂದುಲ್ಲ. ಬತು ನೆನಿಂಚ ಇಯರಿಂಗ್ಸ್ ಲಕ ಪಾಡುತ್ತೆ ಕುಂಜ ಭರತ್ಗೆ ಪಾಡುಗರ ನೀನು. ಭರತ್ಗೆ ಎತ್ತಿ ಇಷ್ಟ ಅಂದ್ರೆ ಎತ್ತಿ ಎತ್ತಿ ಮಲ್ಲ ಮಲ್ಲ. ಎಟ್ಟಿಡ್ ಹಾರ್ಟ್ ಶೇಪ್ ಮಲ್ಪರ ಅಪ್ಪುಡು ಗೊತ್ತಲ್ಲ, ಎಟ್ಟಿಡ್ ಹಾರ್ಟ್ ಶೇಪ್. ಲಾಬ್ಸ್ಟರ್ ಕಡಲ ಪುರಿ. ಕಡಲ ಪುರಿ. ಅಲ್ಲ, ಇದು ಭಿವಂಡಿಯಾ? You disgusting. You Coca. ಅವಲ ಕಡಲ್ದ ಪುರಿ ಆಕ್ಚುಲಿ ಎಟ್ಟಿಲ್ಲ ಅದ. ತಿಂತೀರಾ? ನೋ ರೈಟ್? ಯಾನ್ ಆಕ್ಚುಲಿ ಬಂಗುಡೆ ಫಸ್ಟ್ ಎಲ್ಲಿ ಪುನಃ ದಾಯ್ ತಿಂದ್ರೆ ಸ್ಟಾಪ್ ಮಾಡ್ತೀನಿ. ಇಂಚಿನ ಎಲ್ಲಿಯ ಸೈಜ್ ಬರ್ತದೆ ಬಂಗುಡೆದ ಈ ಪೋರ್ಷನ್ ಇಪ್ಪುದು. ಇಂಚ ಬಂಗುಡೆ ಆ ಒಂದಿನ ಎಂಕ್ ಬಂಗುಡೆದ ಕಿನ್ಯ. ನೋ ನೋ, ಬಂಗುಡೆದ ಕಿನ್ನಕ್ಕೆ ಎಲ್ಲಿ ಪುನಃ ಒಂದಿನ ಮನ್ಪುನಾಗ ಏಪಲ ಮಮ್ಮಿ ಮನ್ಪುನಿ ಕಜ್ಜಿಪ್ಪು ಪಂಡ ಮೀನು ಅಲ್ಲಿ ಅಜ್ಜಿ ಮನ್ಪುನಿ. ಯಾವ ಕಾವೆನ್ ತುಡು ಕಣ್ಣು ಎದುರು ಎದುರು ತಿರುಗಿ ಇಂಚ ತಿಂದು ಯಾನ್ ಅವನ್ ಮತ್ತೆ ಇಂಚ ಓಪನ್ ಹಿಂಗೆ ಅವು ತಿಕ್ಕಿದ್ದು ಈಗ ಸ್ಟಾಪ್ ಏನು ಬಂಗುಡೆ. ಯಾನ್ ಐರ್ದೊಕ್ಕ ಬಂಗುಡೆ ತಿನ್ನೇರೆ ತಿನ್ನೇರೆ ಸ್ಟಾರ್ಟ್ ಮಾಡ್ತೀನಿ ಪೋತೀನಿ. ಯಾನೆ ಇತ್ತೆ ಕ್ಲೀನ್ ಮಂತ್ ಮಂತಿನಕ್ಕ 7 ವರ್ಷ ಬಂಗುಡೆ ಬುಡ್ಡು because of this Puri. ಇಂಚಿನತ್ತೆ ಅವನು ಇಲ್ಲಿ ಒಂಜಿ ಬರ್ತೇನೆ ಮಸ್ತ್ ಜನ ಗೊತ್ತಿಗೂ ಬಂಗುಡೆ ಇಂಚ ಬಂದು. ಕೆಬ್ದಂಡೆ ಉಪ್ಪು. ಐತೆ ನಮ್ಮ ಫಸ್ಟ್ ಒಂದೊಂದು ಜೀವತ್ತು ಮಲ್ಲುಂಟಿಲ್ಲ ಇತ್ತಿತ್ತು ಮಲ್ಲುಂಡು. ಬಟ್ ಆಯ್ತು, ಒಂಜಿ ಬಿರಿಯಾನಿ ಈತು ಪೋಪುಂಡು ಇತ್ತೆ ಒರಿಯುನಿ. ಮತ್ತೆ ಈತು ₹200 ಏತ್ ವೇಸ್ಟ್ ತಿಕ್ಕುನು, ಏತ್ ಮಾಸ ತಿಕ್ಕುನು. ಆಯ್ತು, ಇತ್ತೆ ಅರ್ಧ ಕೆಜಿ ಉಂಟು. ಅರ್ಧ ಕೆಜಿ, ಕಾಲು ಕೆಜಿ ಮಂಡ್ಯ ಹೋಗ್ಬಿಡ ಅನ್ನದ. ಹಾಂ, ಹಾಫ್ ಕೆ ಜಿ ಇದು ಮಾತ್ರ. ನೆತ್ತ ನಾನು ಯಾಂಪಡ ನೆತ್ತ ಉಲೈದ ಇಪ್ಪೆ ಫುಲ್ ಚೀಲ್ ಬಂದು ಐದು ಬಿಸತ್ತೆಲ್ ಅವು ನೀರು ಬೋಡು. ಜೈ ನಾನು ಪಿಂಕಿನ ಎಟ್ಟಿ ಪುಳಿ ಮುಂಚೆ ಅದ ಎಟ್ಟಿ ಗೀ ರೋಸ್ಟ್ ಎಲ್ಲ ಕಿಚನ್ ಇಂಥದ್ದು ನಮ್ಮ ಪುರಿ ಇಲ್ಲ ಕಾಪುನದ. ಆತತ್ತು. ಹಾ, ಎನ್ನತ್ತು ಮಮ್ಮಿ ಎಂಬಿಜ್ಜ ಕಲರ್. ಎಟ್ಟು ಗೆಲ್ತುಂಡದೆ. ಎಟ್ಟು ಗೆಲ್ತೊಂದುಂಡು. ಎಟ್ಟು ಗೆಲ್ತಾನುಂಡು. ನೇದು ಕೊಡ್ತುಂಡೆ ಬೇರೆ. ಎತ್ತನೆ ಬೇಕುಂದಿಲ್ಲಪ್ಪ. ಅಲ್ಲ. ಇಲ್ಲ, ಇನ್ನು 10 ನಿಮಿಷ ಕಟ್ಟಿ ತುಳು ಬಿಸ್ತೀನಿ ಓಪನ್ ಓಪನ್. ಒಂದು ವಾರ. ಉಪ್ಪು ತೂರು ಪಾಡು. ಸರಿನಾ? ಇದು ಮಸಾಲೆ ಇದೆ, ಇದು ಮಾತ್ರ ಸೂಪರ್ ಆತು ಮಾಡ್ತಾರೆ. ಮಸಾಲೆ ಆದ ಮಾತ ಪಾಡ್ದ ಬಂದು ಇದೆಲ್ಲ ಪಿರ ಹಾಕಿ ಮಾತ್ರ. ಮಸಾಲೆ ಯಾವ್ದಾ? ಹಾಂ. ಪೂರ ಆಯಿಲ್ ಫ್ರೈ ಮಾಡ್ತೀವಿ. ಅಲ್ಲ. ಮುಂಚಿ, ಕೊತ್ತಂಬರಿ, ಹಾಂ ಹಾಂ ಬೊಕ್ಕ ಬೇವಿನ ಸೊಪ್ಪು ಚೂರು, ಜೀರಿಗೆ, ಮೆಂತೆ. ಯಾ ಮಾತ್ರ ಎಂಜ ಮಂತು ಗೊತ್ತನೆ, ಮಸಾಲೆನು ಖಾರದಿಂದೆಲ್ಲ ಗೀತ ಒಟ್ಟಿಗೆ ಫ್ರೈ ಮಾಡ್ತಾರೆ. ಅಂಚ ಅವು ಇಂಚ ಪಿಂಕು. ಡಬಲ್ ಕಾಸ್ಟ್. ಹಾಂ, ನಮ್ಮ ಚೂರು ಕಾಸ್ಟ್ಲಿ ಇದು. ಜೊತೆಗೆ ದಾಲ ಸೈಡ್ಗೆ ಇತ್ತಿನ ಬಾರಿ ಎಡ್ಡೆ ಹಾಕು. ಸೈಡಿಗೆ ಒಂದು ಲಿಂಬೆ ಪುಟ್ಟ ಸರ್ಬತ್ ಮಾಡ್ತಾರೆ. ಶೀತ ಅಲ್ಲ. ಎಡ್ಡೆ ಶೀತ ಹಾಕ್ತಾರೆ ಹೋಲ್ಸೇಲ್ ಆಗ್ತದೆ. ಬರತ್ತು ಗೊರಿಯಾಗಿ ಶೀತ ಇರ್ತೀನಿ ಎಂಕುಲು ಕೊಡ ಇದು ತೆಂಗ್ಲ ದಷ್ಟೆಲ್ಲ ಆಗಿ ಎಂಕುಲಲ್ಲ. ಮಸಾಲೆ ಬೋಡ ಚೂರು. ಯಾವ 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 ಯಾವ. ನಾವು ಜಾಸ್ತಿ ಅನ್ನೋಕೆ ಮಸಾಲೆನೇ ಕೊಡ್ತೀವಿ. ಯಾವ ನನಗೆ ರೆಡಿ ಆಯ್ತು. ಒಂಚೂರು ಅದನ್ನ ಮುಚ್ಚದಿವ. ಇಂದು ಶ್ರೀಯಾಗ ದೂರ ಪಾಡ್ನಿ ಪಾಯಸ ಶ್ರೀಯಾಗ ಇಷ್ಟ ಅಂದು ಎತ್ತನಿಕಲ್ ತಗೊಂಡು ಉಪ್ಪಾರು ಏರೆಗಿಂದು ಮಲ್ತೇನೆ ಅಂದು ನೆ ಒಂಜಿ ತೋಪು ಪತ್ತೊಂಬೈತಾನೆ. ಒಂದು ಕೋಪಗಾಯ್ತು. ಅದೇ ಒಂಜಿ ಕೋಪು ಪಾಡ್ನಿ ಅವು ಮೂಂಕಾಟದ ನಂಚ ತೋಪು ಒಂದು ಗೆನ್ನಿಕ್. ಕೇಳು ಕೇಳು. ಅಂಚ. ಎಡ್ಡಂಚಿನ. ಏತು ಸ್ವೀಟ್ ಬೇಕಲ್ಲ ಅದಾ. ಎಂಕ್ ಇಷ್ಟ ಸ್ವೀಟ್, ಸ್ವೀಟ್ ಏತ್ಲ ತಿಂತ. ಪನ್ಪಿನ ಅಂಚಿನ ದಾಲೇಜ್ ಎಂಕ್ಲು ಒಂಜಿ ರೋಡ್ ಒಂಜಿ ಅವಸ್ಥೆ ದೋಷ ತೂಲೆ ಎಂಚ ಉಂಟು ರೋಡ್ ನಮ್ಮ. ಏತು ಶೋಕುದ ರೋಡ್, ಕಾಂಕ್ರೀಟ್ ರೋಡ್ ಬಾರಿ ಲಾಯ್ಕ್ ಇತ್ತು. ಅಂಡ ಮುಲ್ಪ ತೂವೊಲಿ, ಇದು ಮಣ್ಣು ದಾದ ಮುಕ್ಕುದು ಪಾಡ್ತೀನಿ ಮುಲ್ಪಾಡ್ದು ಮಿತ್ತ ಮಾಡಿ ತೋರಿಸ್ಪಾದಲೆ ಫುಲ್. ಇದು ಎಂಚಿನ ಬಂಡ ಮುಕುಲು ಪೈಪ್ ಲೈನ್ ದಕುಲು ಒಕ್ಕುದು ಪಾಡ್ತೀನಿ. ಒಕ್ಕುದು ಪಾಡ್ದು ರಡ್ಡು ವಾರ ಕರಿಂಡ ಅಂದು, ಬಟ್ ಮಣ್ಣು ಮಾತ್ರ ರೋಡ್ ಉಂಡು. ಮಿತ್ತದ ವೆಹಿಕಲ್ ಬಂದಾಗ ಬರ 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 ಬರ್ಪುಂಡು. ನಾನು ಇದು ಇಂದಕ್ಕೆ ಪರಿಹಾರ ತಿಕ್ಕೊಂಡು ಒಂಜಿ ಏರಾಂಡಲ ಬೂ ರೋಡ್ ಅನ್ ಬೂರಿ ಬಕ್ಕನೆ ಪರಿಹಾರ ತಿಕ್ಕೊಂಡು ತೋಲಿ. ಪೈಪ್ ಪಾಡ್ದೇರ ಅರ್ಧ ರೋಡ್ ಉಂಡು ಪೈಪ್. ಅವು ಊರುಡು ದುಂಬುದ ಎಂಚ ಮಲ್ಪೇರ ಮಲ್ತಿನ ಕರೆಕ್ಟ್ ಆಂಡಲ ಮಲ್ತ ಪೋಪೇರ ಅವಲೇ ಇಜ್ಜಿ. ಮೆಸ್ರಲೆ ಎತ್ನ ವೀಡಿಯೋ ಮಾಡಿ 1 ಲಕ್ಷ ಚಿಲ್ಲರ ಜನ ತೂತೇರು. 1,20,000 ಚಿಲ್ಲರ ಜನ ತೂತೇರು. ಹಾ, ಅದೇ ಮಸ್ತ್ ಜನಕ್ಕೆ ಗುರ್ತದ ఇక్కడ ಅದೇ ಮಸ್ತ್ ಜನಕ್ಕೆ ಗುರ್ತದ ఇక్కడ ಅದೇ. ಸೊ ಶ್ರೀಯಾ ಇತ್ತೆ ಮೆಹಂದಿ ದಿಯರ ಕಾರಣದ ಪಂಡ ಫಂಕ್ಷನ್ ದಾಲ ಇಜ್ಜಿ. ಮುರಳೆಲ್ಲ ಚಿಕ್ಕನ ಮದ್ಮೆಗೆ ಮೆಹಂದಿ ದಿಯರ ಆತಜಿಗೆ ಸ್ಕೂಲ್ ನೆರ್ಪೇರ ಐಕಿತ್ತೆ ದಿವೊಂದುಲ್ಲ ಅಲ್ತುಲೆ. ಇತ್ತಕ್ಲೆಲ್ಲ ಎತ್ತೆ ಪಿರ ಮದ್ಮೆ ಮಲ್ಪುಗದ. ಕೈ ಕೊರು, ಆ ಕೈ ತೋಚ್ಬೋಗೆ. ಆ ಕೈ ಹಾಂ, ಸೊ ಕಾಂಡ್ ಕಾರಡ್. ಇದು ಒಂದೇ ದಿನ ಕಾತುಲೆಲ್ಲ ಮೆಂತು ಲಿಖಿತಕ್ಕೆ ಮದ್ಮೆ ಇತ್ತು. ಅಂದು ಮಾರೆ ಅಪಗ ದಿಯರ ಆಪುಜಿ. ಇನ್ನೇನು ತಾತ ಮಲ್ಪುನ್ ಡೆಲ್ಟ್ ಮಲ್ಪುನ ಅಲ್ಲ ಕಾರ್. ಏನ ತೋಷ್ಪ ತೋಷ್ಪವನ ಜಾಗ ಇಡ್ತೀನಿ ಅಲ್ಲ ತೋಷ್ಪ ಮೆಹಂದಿ ಎಂಚ ಪಾಡ್ತೇನೆ ತೋಜ್ಲೆ ತೋಷ್ಪ ಮೆಹಂದಿ ಪಾಡ್ಯರು ಮುಂದುಲೆ ಎನ್ನ ಕೈಟ್ ತೋಜುನ ದಾದ ಬರತೀನಿ ಗೊತ್ತಾಪುಣ. ಎನ್ನ ಕೈಟ್ಲ ಅಂಜೆ ತುಪ್ಪನಗ ಪಾಡ್ದಿನ ಮೆಹಂದಿ. ಒಂಜಿ ತೋಪು ಪಾಯಸ ಮಲ್ದಿತ್ತಾನೆ ತೊಲೆ. ಮುಕ್ಲೆ ಮತ್ತೆ ಇಂಚಿನ ಸ್ವೀಟ್ ಇಷ್ಟನ ಹಲೆ ಹಲೆ ಹಲೆ. ಎಂಕುಲು ಪೊಣ್ಣುಲು. ದಾದ ಆಡ ಎನ್ನ ಅಲ್ಲ ಅಲ್ಲ. ಅದೇ ಪಾಯಸ ಮಾತ್ರ ಸ್ವೀಟ್ ತಿನ್ಪಿನಕ್ಲೆ ಪಾಯಸ ಇಷ್ಟನೇ. ಬಟ್ ಹಿಂಗೆ ಸ್ವೀಟ್ ಅಂದವೆ ಸ್ವೀಟ್ ತಿನ್ಪಿನಕ್ಲೆ. ಪಾಯಸ ಕೀರ್ ಮಾತ ಒಂಜೆ, ಬಟ್ ಎಂಕ್ ಕೀರ್ ಪಂಡಾಲೆಗ್ ರೈಸ್ ಮನ್ಪೋದೆ, ಕೃಷ್ಣಗ್ ರೈಸ್ ಅವು ಕೀರ್ ಅಲ್ಲ. ಬಟ್ ಒರೇ ಟೇಸ್ಟ್ ಒಂಜಿ ಲೆಕ್ಕ. ಎಂಕಂತ ಸ್ವೀಟ್ ಐಟಮ್ ಊಲ ಆಪುಜಿ, ಸ್ವೀಟ್ ಅಲರ್ಜಿ ಆಪುಜಿ. ಬೇಲೆಗೆ ಪೋಪಿನಕ್ಲೆಗ್ ಒಂದಿನ ರಜೆ ದಿಕ್ಕರೆ ಅವೇ ಮಲ್ಲ. ಬಟ್ ಹೌಸ್ ವೈಫ್ ನಕ್ಲೆಗ್ ಅಕ್ಲೆನ ಅವಸ್ಥೆ ಎಂಚ, ಅಕ್ಲೆನ ಸಿಚುವೇಶನ್ ದಾದ ಅಂದ್ ಪಿಂಕಿಡಗೇನಿಗ. ಎಕ್ಸ್ಪೀರಿಯನ್ಸ್ ಉಂಡತ್ತೆ ಹೌದಾದ ಪಂಡ ಬೇಲೆ ಪೋಪುನಲೆಗ್ ರಜೆ ಇತ್ತಿ ನಾನು ಅಲ್ಲೇ ಒಂಜಿ ದಿನ ರಜೆ ಆಯ್ತಾ ಅಂಚ ಅಲ್ಲಿಗೆ ದಾಲ ಮನ್ಪರೆ ಪುಚ್ಚಿ ಮಂತಿದ್ದೆ ಪಂಡ ಪನ್ಪೆ ಮಲ್ಲೆಜ್ಜಿಯಾ ಈ ಬೆಂದು ಕನಪತ ಇಪ್ಪು ನಾವು ಪೂರಿ ಹೋಗಿ ಮತ್ತೆ ಮಾತ ಫ್ಯಾಮಿಲಿ ದಕ್ಲೆ ಮಾತ ಯಾವ ಇಷ್ಟ ಮಾತ ಇಲ್ಲಾಡಿ ಕುಲ್ದು ಇಲ್ಲಾಡಿ ಕುಲ್ದು ಇಲ್ಲದ ಬೇಲೆ ಮನ್ಪುನ ಅಲ್ಪುನ ಪೊನ್ನಾಡ್ದಿಲ್ಲ ಇದೇ ಪೋದು ಜಿಂಜ ಸಂಬಳ ಕನ್ಪುನಲ್ಲ ಜಾಸ್ತಿ ಅಲ್ಲೇ ಮರ್ಯಾದೆ ಅಲ್ಲಿಗೆ ಇಲ್ಲದ ಬೇಲೆ ದಾಲ ಮನ್ಪರೆ ಗೊತ್ತಿಜ್ಜಿದಲ್ಲ ಮಲ್ಲಿಚ್ ಅಲ್ಲೇ ಮರ್ಯಾದೆ ಜಾಸ್ತಿ ಇಪ್ಪು. ಎಂಕುಲು ಎಂಕ್ಲ ಬೇಲೆ ಎಂಕುಲೆ ಬಂಗ ಮತ್ತು ಮನ್ಪೋತ ಅಂಚಿನಕ್ಲೆಗ್ ಮತ್ತೆ ಮರ್ಯಾದೆ ಬಂಗ ಎಂಕ್ಲ ಬಂಗ ಪಿರೋಂಜ ಹೌಸ್ ವೈಫ್ ಏನಲಕ್ಕನೆ ಪಿರೋರ್ತಿ ಮನ್ಪೊಲ್ಲ ಅಲ್ಲೇ ಮಾತ್ರ ಗೊತ್ತು. ತೂನ ಬನ್ನೊಲಿ ಇನ್ನ ಚಾನ್ಸ್ ಇರಿಲ್ಲ ಇಪ್ಪುನತೆ ಲಡುಕುಲ್ ದಾದ ಮನ್ಪುವ ಜಪ್ಪು ಅನ್ನ ಇಡಿಗೆ ನಿಜ. ಕುಂತು ಅವು ಇನ್ನು ಮಾತ ಅಡ್ಡಿನಾತ ಮುಗಿಯರಿಜ್ಜಿ. ಸೊ ಪಿಂಕಿನ ಶೇರ್ಪಾದ್ ಮಾತ ಹೌಸ್ ವೈಫ್ ನಕ್ಲೆಗ್ಲ ಒಂಜಿ ಮಲ್ಲ ಸೆಲ್ಯೂಟ್. ದಾಯೆ ಎಂಕುಲು ಒಂಜಿ ಆಫೀಸ್ ಪೋದು ಬಂದಾಗ ಅಯ್ಯೋ ಅವೇ ಮಲ್ಲ ಎಂಕ್ಲೆಗ್ ಅಂಚ ಆಪುಂಡು ಫೀಲ್. ಬಟ್ ಇದು ಮಾತ ತೂನಾಗ ಆಪುಂಡು ನಮ್ಮ ಆಫೀಸ್ ದ ಬೇಲೆ ಆಂಡಲ ಅವು ಹಿಂಗಾಸ್ತ ಉಂದು. ದಾದ ಆಫೀಸ್ ಅನ್ಪು ಬೇಲೆ ಪಿಂಕಿ? ಉಂಡು ತಪ್ಪು ಅವು ಪಂಡ ಎಂಚ ಆಪುಂಡು ಗೊತ್ತುಂಡು ಇತ್ತೆ ಪಿದೈ ಬೆನ್ಪೇರತೆ ಸರಿ ಅಕುಲ್ ಮನ್ಪುನ ಬೇಲೆಲ್ಲ ಮಲ್ಲ, ಬಟ್ ಅಕುಲು ಧರ್ಮಗತ್ತತೆ ಬೆನ್ಪುನ್ ಕಾಸುಗತೆ. ಬಟ್ ಇಲ್ಲಡಿತ್ತು ನಕಲ ಎರಡು ಅಂದಕ್ಕೆ ಏನು ಇರ ನಿಕ್ಕು ಬೇಲೆ ಮಂತ ಈ ಬಚ್ಚಿಯ ಬಚ್ಚುನ ನಿಕ್ ಈ ಮಂತಿನ ಬೇಲೆ ಎಡ್ಡೆ ಆತನು ಅಂಚಿನೊಂಜಿ ಉಂಡ ಆಫೀಸ್ ಎಡ್ಡೆ ವರ್ಕ್ ಮಂತುನ ವೆರಿ ಗುಡ್ ಪನ್ಪೇರೆ ಎಂಕ್ಲೆಗೆ ಏರ್ಲ ಪನ್ಪೇರ ಇಜ್ಜತ. ಅಂಚದ ಸೊ ತೂಲೆ. ಏತ್ ಮಂತನಲ್ಲ ಯಾವ್ಜಿ ಮಂತದು ಮಂತದು ಒಂಜಿ ದಿನ ಮನ್ಪಂದೆ ಪೋದು ದಾಲ ರೆಸ್ಟ್ ತುನ್ಗ ಅಂದ್ ಕುಲ್ಲುಂಡ ಮಂತಿ ಜಾಲ್ ಆತೆ ಅಲ್ಲಿ ಇತ್ತನೇಟ ಮಂತಿನ ಪೂರ ಮರ ಅಂಚ. ಓಲಾವು ನಮ್ಮ ಬೇಲೆ ಆಂಡಲ ಅವು ಅಂಡ ಹೌಸ್ ವೈಫ್. ಅತ್ತೆ ಪೂರೆನ್ನಲ ಆತೆ ಬೇಲ ಯಾನ್ ಎಂಕುಲನೆ ಮಲ್ಲ ಎಂಕುಲು ಮಲ್ಲ ನೆತ್ತಕುಲು ಪಂದ್ ಪನ್ಪುನ ಅತ್ತೆ ಆಂಡ ಎಂಕುಲು ಇಲ್ಲಡಿತದ ಬೇಲೆ ಬಂತನ ಅದಿತ್ತೆ ಅಲ್ಲ ಟ್ಯೂಷನ್ ಕೊರ್ಪೆ, ಬಟ್ ಇಲ್ಲಡತ್ತ ಆಫೀಸ್ ಪೋಪು ಜಲತ್ತ ಸ್ಟ್ಯಾಂಡರ್ಡ್ ಇಜ್ಜೆ ಏತ್ವಂಡಲ್ಲ ಎಂಕ್ಲೆ ಮಾತ. ಅಂಚ ಮಾತ ಕತೆ. ಇಟ್ಟದ ಜಗತ್ತು ಎಂಚ ಗೊತ್ತುಂಡೆ ನುಂಡ ಇರೆಗೋಲ್ಲ ಮರ್ಯಾದೆ ಉಂಡು ಈರ್ ಬೋಂಡ್ ರಡ್ಡ್ ಬೆಟ್ಟ ಹಾಕ್ಲೆ don't care ಇಡ ಕಾಸಿಜ್ಜ ಈರ್ ಪೂರೆರೆಗ್ಲ ಸಲಾಂ ಇಂಚ ಮಂತುಂಡು ಕುಲ್ಲೊಲಿ ಅಂಚ. ಒಂಜೆಕ್ ಅಷ್ಟೇ ಇತ್ತದ ಬಂಡಲ್ ಜಗತ್ತು ಮಾತ್ರ. ಅಂಚ. ಒಂದು ನಿದ್ರೆ ಮಾತಾಡಿ ಒಂಜಿ ಸುಲ್ತಾನ್ ಬತ್ತಿರ ಬೀಚ್ ಬೈದ ತೋಜ್ಪಾಯ್ ಮುಲ್ಪ ಬೋಟುಡು ಪೋಯಿಂದು ಬೈದಿನಿ ಪೋಯ್. ಸರಿ. Body shop. ನಮ್ಮ ಕಲೆಕ್ಟ್ ಮಂತೊಂದಿತ್ತ ಗೊತ್ತಂಡೆ ಸೀಶೆಲ್ ಯಾನ್ ತೂಪುನಿ ಹೈಟ್ ದಾದ ಪರಿಪುನಿಂದು ತುನ್ನಗ ಕ್ರಾಬ್ ಉಂಡು ನೆಟ್. ಓ I very happy. ಎಂತಲ್ಲ ಮೂಲದಲ್ಲ ತಿನ್ನೆ. ದಾದೆ. ಬೀಚ್ ಸನ್ಸೆಟ್ ಲ್ಯಾಂಡ್ ಪಂಡ ಸೂರ್ಯ ಮುರ್ಕುಡು. ನನ್ನ ನಮ್ಮ ಪಿದಾಡುಗ ದಾಲೆತ್ತ ನನ್ನ ನೆಕ್ಸ್ಟ್ ವೀಕ್. ಸೊ ಇನ್ನಿತ ಈ ವಿಡಿಯೋ ನೀಟಾಗಿ ಏನ್ ಮಾಡ್ತಂದ್ರೆ ನೆಕ್ಸ್ಟ್ ವಿಡಿಯೋ ಗಾಡಿ. Take care, bye bye, see ya.